ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರಗೆ ಸ್ವಾಗತ ಬನ್ನಲೆ ಪತ್ತೊಂದು ಇನ್ನು ಕೋಡೆ ಕೆಸಕಲ್ಲು ಐತ ಮಾಡದಾನಿದ ಬ್ಲಾಗ್ ಒಂದು ಮೂರ ನಿಜ ಕೋರಿ ತಿಂದು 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 ಅಮ್ಮಗಲ ಒಂದು ಆತನು ಎಂಕಲ ಬುರ್ಚಿ ಬೋಜುನು ದಲ ಮೀನು ಕಣ್ಣು ಪೆಪಂಡ್ಯಾನು ಬುರ್ಚಿ ಬಂಡೇರು ಸೊ ಕುಡಿತ ಚಟ್ನಿ ಕಡೆ ಪೆಪಂಡೆ ಬುರ್ಚಿ ಬಂಡೇರು ಫೈನಲ್ ಅದು ತಿಮರೆ ಚಟ್ನಿಗೆ ತಿಮರೆ ಬಡಕ್ಕೆ పోయి పిజ్జిగా పోయి బనాల మొత్తం పిజ్జాడు అమ్మలు ఎదురు పోదు లేరు ఇంకా అమ్మ ఇది కెమెరా మ్యాన్ ಓದ್ಬೋದು ಹಿಂಗೆ ಬಾಜನ ತೆಗಿದೀನ ಅವಲ್ಲಿ ಮುಳ್ತುಲೆ ಸುಮಾರು ತಿಮರೆಂಡು ಮುಳು ಒಂದಾಗೆಲ ಒಂದೇ ಗಲ ಅದಾ ಒಂದಲಾಗಿ ಅತ್ತಿ ಒಂದೇ ಗಲ ಒಂದಲಾಗಿ ನಾನು ಏನು ಜಪ್ಪು ನೀರು ಮಾರೆ ಪೆಜ್ಜಿನ ಸುಲಭ Oh my god. Ini gimana ini? ತುಲೆ ಮೂರನಿ ಬಸ್ ಆಗವು ಮರ ಬಿಡ್ತೀನಿ ತುಲೆ ಇವತ್ತು ಮಲ್ಲ ಮರ ಬಿಡ್ದು ಕನಕಾವು ಮರ ಇದು ಉತ್ಸಾಹನೆ ಮತ್ತೆ ಇಟ್ಲ ಕಂಡ ತಿಂದ ಎಡ್ಡೆಗೆ ಬುದ್ಧಿ ಮಂದದ పెజ్జినియాను తరసి గుణాలే ಅಂದಿ ಯಾನ್ಲ ಪೇಜಿ ಜನ ಒಂಜಿ ಬನಲ ತುಮರಂಡಿ ಈ ರೀತಿ ಕನಕ ಹೋಯ್ ಸೀದಾ ಹೋಯ್ ಶುರು ಮಾಡ್ತೀರಿ ಮೇರೆ ಹೋಯ್ ಹಲೋ ರುಚಿ నేను కథం పో మంచి సూతరదాన్ మురని కంటిన్యూ చేసి సూపన్ అని సూత యావ్ ಅನಿತೆ ಐದು ಬರ್ತದೆ ಬಲ್ಲಿ ಅಮ್ಮ ಹೋಯ್ ಅಮ್ಮ ನೀಟ್ ಕನಕ ಮಲ್ತೇರು ಹೋಯ್ ಒಂದು ಕನಕ ಮಲ್ತೇರು ಇತ್ತೆ ವಿಡಿಯೋ ಚಾನಲ್ ಅಂತೀನಿ ಓ ಲೈಸೆನ್ಸ್ ಬರ್ತದೆ ಬೇರೆ ಖಾನ ಓಲ್ದಿ ತಿನ್ನೋಲ್ಲ ಈರೊಂದಿನ ಕನಕ ಹಿಂದೆ ಬಲ್ಲೆ ಅವೇ ಮುಂತುರ್ದು ಲೋಡ್ ಮಲ್ತು ಬತ್ತಂ போய் ಕನಕ ಇಲ್ಲ ಅಂದ ಅದೇ ಅಮೂಲ್ ತೂದಾತ ಇರುಂದಿ ಕೋಡೆ ರೌಂಡ್ ಬಡಂದಿ ನಾವೇನ ಬಂದಿ ಕರೆಂಟ್
ಬೇಗ ಪೋಲ ಅರ್ನರ್ ದುಂಬೆ ಎತ್ತಲಿ ಆರು ಬೇಗ ಬರ್ತದಾದ ಪ್ರಜನ ಅಮ್ಮ ಹಚ್ಚಿ ಬರ್ತೀನಿ ತೋಜನ ಅಜ್ಜಿ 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 ಮುಂದುವರ ಮುಂದುವರ ಅಪ್ಪೇ ಅವು ಸಾಬೂನು ఉంది ಪಪ್ಪ ಬಗ್ಗೆ ಮರಲ್ಲ ತಾರೈ ಅಮ್ಮ ಪೂರ ರೆಡಿ ಮಲ್ತ್ ಕುರಿಯರು ಇದು ಸಾಮಾನು ಪಾಡು ಹುಡುಗೆ ತಾರೈ ಪಾಡ್ದು ನೆಕ್ ತಿಮರೆ ಪಾಡ್ಗ ಒಂಜಿ ಬೆಸ್ಟ್ ಚಟ್ನಿ ರೆಡಿ ಮಲ್ಪುಗ ಚಟ್ನಿ ಸರಿ ದಿಗದ ರಿಜ್ಜ ಗೊತ್ತು ಜಿಂಗೆ ತುಕ ಮಲ್ತ್ ಪಾಡು ಈಗ ಪೋಪೆರಿಗೆ ಸೊಂಚದು ರಬರ ಪೊಂಜಿ ಚಟ್ನಿ ಮಲ್ಪುಗ ಗಂಜಿಲ ಚಟ್ನಿಲ ನೀರು ಹಾಕಿ ಪೇಸ್ಟ್ ಮಾಡುವ ನೀರು ಪಾಡ್ರೆ ಉಂಡ ಇಜ್ಜ ಗೊತ್ತು ಮಾರೆ ನೀರು ಹಾಕೋಣ ಅಂದೆ ಓಕೆ ಅಮ್ಮಗಳು ಶ್ರೀಜಿ ಹೆಂಕಲ ಒಂಚೂರು ಶೀತ ಆತನ ಇತ್ತೆ ಅಮ್ಮನಗಳು ಬಿದ್ದಾಡ್ಬೇರೆ ತಿಮ್ಮರ ಚಟ್ನಿ ಮಲ್ದಿತ್ತೆ ಬೊಕ್ಕ ಹಸ್ಬೆಂಡ್ ಏನಲ್ಲ ಮೀನು ಕನ್ಪೆ ಬಂಡೇರೆ ಅಕ್ಲಿಗೆ ಹಿಂಗೆ ಬುರ್ಚಿ ಆ ಚಟ್ನಿ ಹಿಡಿಯಂತೀನಿ ಮುರಾಣಿ ತಿಂಚ ನಾನ್ ವೆಜ್ ತಿಂದು ಸಾಕತ್ಕೊಂಡು ತಿಮ್ಮರ ಚಟ್ನಿ ಯಾವ ಬೈಯಾಗ್ಲವೇ ಬೈಯಾಗ ತಿಂದ್ರೆ ಬಲ್ಲಿ ಪನ್ಪೇರು ಬಟ್ ದಾಲ ತೀರು ಜಂಗ್ ಮಲ್ಪೆಲ್ಲ ಮನ್ಪೆರೆ ಕಾಂಡ ಅಮ್ಮಡ ಬಂಡೆ ಮೀನು ಕನವಡ ಬಂಡು ಬುರ್ಸಿ ಬಂಡೇರು ಇತ್ತೆ ತಿಮ್ಮರ ಚಟ್ನಿ ಉಂಡು ಯಾವ ಬಂಡೇರು ಬಟ್ ಹೆಂಗೆ ಸಮಾಧಾನ ಆಪುಜಿ ಅಂಚದು ದಾಲ ಕನಲೆ ಬಂಡೇನು ಓಕೆ ಇತ್ತೆ ಬರ್ಪೇರು ಹಸ್ಬೆಂಡ್ ಅಮ್ಮಕ್ಕ ಒಣಸ್ ಮಲ್ತದ ಬಿದಾಡ್ಬೇರು ಹಾಕಲು ಎಂಕ್ಲೇಗ್ಲ ಬ್ಯಾಂಕ್ಗೆ ಪೋರೆ ಉಂಡು ಮೋಸ್ಟ್ಲಿ ತೋಜೋಡು ಗೊತ್ತು ಜಂಕ್ ಕೆಲವು ಡಾಕ್ಯುಮೆಂಟ್ಸ್ ಕೊರೆಂಡು ಈ ಲೋನುಗೂ ಪಂಡ ಲೋನುಗೂ ಮಸ್ಟ್ ಅದು ಡಾಕ್ಯುಮೆಂಟ್ಸ್ ಪೂರ ಕ್ಲಿಯರ್ ಇಪ್ಪುಡು ಅಂಚದು ಮಸ್ತ್ ಸಲಿ ಬ್ಯಾಂಕಿಗೆ ಬಲ್ಪೊಡು ಹಾಕೊಂಡು ಅಂಚದು ಫಸ್ಟ್ ಡಾಕ್ಯುಮೆಂಟ್ ಪೂರ ಕ್ಲಿಯರ್ ಉಂಡಿಂಕಲ್ಲ ಆಲ್ರೆಡಿ ಬಟ್ ಕೆಲವು ಡಾಕ್ಯುಮೆಂಟ್ ಕೊರೆಂಡು ಮೇನ ಗಾಡಿದ ಪೂರ ಅಂಚ ಇನ್ನಿತ್ತೆ ಪೋರೆ ಉಂಡು ಬಂತೇರು ತೂಕ ಈನ ಪೂರ ಹಾಕೊಂಡು ಪಂಡು ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕೊರಿಯರಾ ಸಂಧ್ಯಾಕ್ಕ ಏನಲ್ಲ ಗೆತ್ತಾರ ಲೈಟ್ ಬಿಲ್ ಮೂಲುಂಡತ ಓ ಹಿರೇಗೀತೆ ಎಕಡೆ ಚೂರ್ಪೋದು ಕನ್ನಡ ಐಜಾ ನಾವು ಸುಮಾರು ಡಾಕ್ಯುಮೆಂಟ್ ನಮ್ಮ ಕೊರೋಡು ಹಾಕೊಂಡು ಸೊ ಎಂಕ್ಲು ಅರ್ಧ ಬಸ್ ಡಾಕ್ಯುಮೆಂಟ್ ಕೊಡ್ತಾ ನಾನು ಒಂಜಿ 2-3 ಡಾಕ್ಯುಮೆಂಟ್ ಬಾಕಿ ಉಂಡು ಅಂಚೆ ಅದಾವಿನ ಪತ್ತೊಂದಿನಿ ಪೋರೆ ಅಂತ ಬಿದ್ದಾಡ್ದ ಅಂಚೆನೆ ಬನ್ನಾಗ ಮುರುಮೀನು ಕಂತೇರು ಅಮ್ಮ ನಕ್ಲೆಗ್ ಅಂಚೆ ನಾನು ಒಣಸ್ ಮಲ್ತು ಬಿದ್ದಾಡ್ನು ಬೇಜಾರು ಹಾಕೊಂಡು ಪಂಡ 2 ದಿನ ಇತ್ತರತೆ ಫೋನಾಗ ಸುಮಾರು ಬೇಜಾರು ಹಾಕೊಂಡು ಅದು ಹಾಲ್ಪುಂಡು ಪೋಡೆ ಹಾಕೊಂಡು ಇಲ್ಲೆಲ್ಲ ಇರ್ಲಿಜ್ಜೇರು ಓಕೆ ನನ್ನ ಬಿದ್ದಾಡ್ಗಾರ ಪರಪ್ಪ ಕುಲ್ಲ ಆತನು ಆಕ್ಲೇನು ಹಂಚಿ ಬುಡ್ದು ಆಕ್ಲೇನು ಹಂಚಿದ್ದು ಬುಡ್ದು ನಮ್ಮ ಬ್ಯಾಂಕಿಗೆ ಹೋರಂಡು ಅಮ್ಮಿ ಇನ್ನು ಯಾವಾಗ ಅಮ್ಮಣ್ಣ ಬರೋದು ಇಪ್ಪೇರು ಮೊಲ ಪ್ರೂಫ ಅಲ್ಲ ಓಕೆ ಗಂಟೆ ಆಯ್ತು ಅಂತ ಕಮ್ಮಿ ರಡ್ಡು ಇರುವ ರಡ್ಡು ಮಕ್ಳೇನು ಅಲ್ಪ ಬಿಡ್ತು ಬೆದ್ರಾಗ ಹಾಕ್ಬೋಕಿನ ಬೆದ್ರಾಗ ಅದು ಪೋಪಿರಿಗೆ ಆಮೀನು ಬಸ್ ಹಿಡ್ಕೊಂಡು ಹೋಗ್ಬಿಡ್ಲಿ
ಓಕೆ ನನ್ನ ಪುಯ್ ಓಕೆ ಅಮ್ಮನ ಕ್ಲೀನ್ ಬೆಳ್ಮನ್ನೂರು ಬಿಡ್ದು ಎಂಗು ಸೀದಾ ಬ್ಯಾಂಕ್ ಪೋಯ ಅಲ್ಪ ಪೂರ ಡಾಕ್ಯುಮೆಂಟ್ ಪೂರ ಕರೆಕ್ಟ್ ಮಲ್ತದು ಸೀದಾ ಜಾಗದಡೆ ಬತ್ತ ಏತ್ ಬೇಲೆ ಆತನ ತುಕ್ಕ ಪೋಯಿ ಓಕೆ ಲೋನಿಗೆ ಬೋದು ಇತ್ತೆ ಜಾಗದಡೆ ಬತ್ತ ಏನೇ ಗೊತ್ತೇ ಗುಂಡಿಗೆ ಪೆರ ಹಿಟಾಚಿನ ಬಂದಿತ್ತೀರು ಸೊ ಗುಂಡಿದ ಎತ್ತಾತನಿಗೆ ಇತ್ತೆ ಐನು ಹಿಟಾಚಿನ ಕೊನೆರೆ ಲಾರಿ ಬರಡತ್ತೆ ಸೊ ಬತ್ತನಿಗೆ ಅಲ್ಪ ತುಕ ಪುಯ್ ಎತ್ತು ಗುಂಡಿದೆ ಇದೀರನ್ ಓಕೆ ಗುಂಡಿಪುರ ಮಲ್ದೇರು ಎಂಗುಲ್ನಿಕ್ ಕೆಂಪು ಕಲ್ಲು ಕಟ್ಟುರೊಂದು ಎಂದಿತ್ತ ಬಟ್ ಅವು ಸೇಡಿ ಅತ್ತೆ ಅಂಚದು ಮುರಕಲ್ಲು ಕಟ್ಟೋಡು ಪಂಡೇರು ಅಂಚದು ಇತ್ತ ಮುರಕಲ್ಲೆಲ್ಲ ಬೈದಂಡು ಪೊಯ್ಯೆ ಏತು ಬೋಡ ಅತ್ತು ಬೈದಣ್ಣು ನಾನು ತೂಡು ಸೋಮವಾರದಕ್ಕ ಬೇಲೆ ಸ್ಟಾರ್ಟ್ ಮಲ್ಪುಂಡು ಪಂತೇರು ಓಕೆ ಮುಲ್ಪರ್ದು ಸೀದಾ ಗಹನಗ ಸ್ಕೂಲ್ ಬುಂಡು ಅಂಚದ ಎಂಕುಲು ಗಹನನ್ಲೆ ತಂದು ಸೀದಾ ಇಲ್ಲ ಪೋಯ ಇಂಥ ವ್ಲಾಗ್ ನಾನು ಎಂಡ್ ಮಲ್ಪೆ ಇಂಥ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.